ಎಡ್ಡೆ ಪಂಡ ಒಂದು 4,000 ಕೊಡ್ತಾನೆ ನನ್ನ ಫಸ್ಟ್ ವೀಡಿಯೋ ಒಂದು 1,000 ಮಿತ್ತು ಪೋಯಿನ ಪಂಡ ವ್ಯೂಸ್. ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಚಾನೆಲ್ಗೆ ಯಾನು ಒಡೆ ಬೈದೆ ಪಂಡ ಕಾರ್ಲ ಉತ್ಸವ ಆ ಒಂದು ತದ್ದೆಂಕು ಲಾಸ್ಟ್ ಮೂಜನೇ ದಿನ ಬರೋದಲ್ಲ ಆತೆ ಬೊಕ್ಕ ನನ್ನ ಪಿದಾಡ್ನೆಂಕುಲು ಪಂಡ ಮೂರು ಪಾರ್ಕಿಂಗ್ ಮಲ್ ತಾಂಡ್ ಗಾಡಿ వాళ్ళు ಉಲ್ಲೈ ಪೋಪುಜಿ ನಾನು ನಡ್ತೊಂದು ಪೋಡು ಅಂಥದ್ದು ದೂರ ಹೆಚ್ಚಿ ಪೋರೆಗೆ ಅಂಚ ಲಾಸ್ಟ್ ವೀಡಿಯೋ ಒಂಜಿ ಎಡ್ಡೆ ವ್ಯೂಸ್ ಕೊಡ್ತಾನು ಪಂಡ ಬಾವೇರ್ನ ಒಂಜಿ ಎಂಗೇಜ್ಮೆಂಟ್ ವೀಡಿಯೋ ಪಾಡ್ತಿತ್ತದ ಅವಂತೂ ಮಸ್ತ್ ಎಡ್ಡೆ ವ್ಯೂಸ್ ಕೊಡ್ತಾನು ಒಂದು ಎಡ್ಡೆ ಪಂಡ ಒಂದು 4,000 ಕೊಡ್ತಾನೆ ನನ್ನ ಫಸ್ಟ್ ವೀಡಿಯೋ ಒಂದು 1,000 ಮಿತ್ತು ಪೋಯಿನ ಪಂಡ ವ್ಯೂಸ್. ಥ್ಯಾಂಕ್ ಯು ಸೋ ಮಚ್ ಐಕ್ಪುರ. ಓಕೆ ನಾನು ಸ್ಟಾರ್ಟ್ ಮಾಡ್ಬೇಕು ಬಲಿ ನನ್ನ ಫ್ರೆಂಡ್ ಒಳ್ಳೆ ಯಾಪಲ್ ತೂಪಾರ ತಾಯಿನೊಟ್ಟೆ ಪೋಪಿನತೆ ಮುಲ್ ಕತ್ತಲ್ಲ ಅಲ್ಲ ತೋಜು ನಮ್ಮೆ ಈ ಇಂಚು ಬಲ್ಲ ಯಾನು ಇಂಚು ಮಲ್ಪುಂಡು ಈಗ ಅಂಚು ಹೊಡಿ ಈ ಇಂಚು ಸೈಡ್ ಬಲ್ಲ. ಓಕೆ ನಮ್ಮ ಇತ ಪಿದಾಡಿಯ ಒಳ್ಳೆ ಪೋಕಾವೆ ಬ್ಲರಿ ಉಂಡು ಯಾಕೆ ವಿಷಯ ಗೊತ್ತಲ್ಲ ಇಂಚಿ ನಾವು ವಿಷಯ ಗೊತ್ತುಜ್ಜ ವಿಷಯ ಗೊತ್ತುಂಟು ಕಾರ್ಲೋತ್ಸವ ಗೊತ್ತಾಂಡ ಗೊತ್ತಿದ್ಯಾತ ಕಾರ್ಲೋತ್ಸವ ಕಾರ್ಲ ಬ್ಲಾಗ್ಸ್ ಫೋನ್ ಒಳ್ಳೆ ಅವು ಹೆಂಗ್ ಕಾಲ ಇತ್ತೆ ಇತ್ತಲೆ ಅಂಚ ಪುದರ್ ಯಾರು ತೀರ್ತಾರ ಇದಾನ್ ಲೈಟ್ ಉಂಡತ್ತ ಲೈಟ್ ತೋಜಿಫೋನ್ ಏ ಅವು ಪೂರ ಪಂಡ್ರೆ ಇಜ್ಜಿಯ ದೆತ್ತೊಂದು ಯಾರು ದೆತ್ತೊಂದು ಪಿಂಕ್ ಅವು ಪೂರ ಪಂಡ್ರ ಅಂತ ಕಟ್ ಓಕೆ ಕಾರ್ಲ ವ್ಲಾಗ್ಸ್ ಕಾರ್ಲ ಉತ್ಸವ. ಓಕೆ ಪೆಟ್ರೋಲ್ ಬಾಟ್ಲು ಏನೇ ಪೆಟ್ರೋಲ್ ಒಂಜಿ ಮಲ ವಿಷಯನ ಓಕೆ ರೈಟ್ ಬರ್ರಿ ಇಜ್ಜ ಓಕೆ ಅವು ಗೊತ್ತಾಗ್ಬೋದು ಆಲೆಜ್ಜಿಗೆ ನೇರ ಒಂಜಿ ಕಡೆ ಪಂತೇರು ಯಾನು ಕಾಡೆ ಪೋಪುನೆ ಇದು ಆಲೆಜ್ ಯಾನವರ ಬೊಡ್ಚಿ ಬಂಡ ಈ 11,000 ಐಕ್ ಕೆಂಜನೆ ಈ ರ್ಯಾಶ್ ಹಾಪಿ ನೀನಕ್ಕೆ ನಾನು ಅಂಜನೆ ಬುಡ್ನಾನೆ ರ್ಯಾಶ್ ಏನು ಬರಲ್ಲ ನನ್ನೆಲ್ಲ ಕಾಣು ಯಾ ಲಾಸ್ಟ್ ಟೈಮ್ ಬರ್ತಿದ್ದ ಫ್ರೆಂಡ್ ಕಾರ್ತಿಕ್ ನೋಡಿ ಬರ್ತಿದ್ದ ಚಪ್ಪಾಳಿ ನಾನು ನೆನಪಿಜ್ಜಿ ಮಾತ್ರ ಏನು ಚೇತ್ತ ನೀನು ಎತ್ತ
ನೆಟ್ ವೀಡಿಯೋ ಮಲ್ತೋಲ್ಲ ಕುಲ್ಲೋಲೇದ ಬಬ್ಬೆ ಆಡೋ ಅಂತ ಅವೇ ಮಲ್ಪೋಡ ಅಪ್ಪಣ ಅವು ತಿರ್ಕೊಂಡು ಮಾರಿ ಪೋಪೆ ಅಂತ ಡ್ಯೂಟಿ kale perando mobile atte jidea enna positive ide varna mobile da puranga ta ne simple mella malla varna urgent ale ಎಂಚಾಂಡ್ ಕಾರ್ಲೋತ್ಸವ ಮಸ್ತಾನ್ ಎಲ್ಲೇ ಉಂಡು ಎಲ್ಲೇ ಬಲೆ ಎಲ್ಲೇ ಬರ್ನಾಗ ಲೇಟ್ ಆಫ್ ವಿಡಿಯೋ ಆಂಡ ಎಂಕ್ ಇತ್ತೆ ಚೂರು ತುಂಬತ್ತ ಎಂಕ್ ಹೆಣ್ಣು ಮಲ್ಪುನ ಮಂಡಿ ಇತ್ತೇನೆ ಅವ್ರು ಕರೆಂಟ್ ಇತ್ತು ಅಂಚತ್ ಆಂಡಲ ಮೂಲು ಏನು ಆತು ವೀಡಿಯೋದ ಮಲ್ಪರ ಆತುಜಿ ಅಂಚಿನ ದಾಲ ಇತ್ತುಜಿ ಖಾಲಿ ಜನ ರಾಶಿ ಇರ್ತಾರೆ ಆಂಡ ಒಂಜಿ ಕುಲ್ಲುನ ಬೊಕ್ಕ ಗೇಮ್ಸ್ ಇತ್ತು ಗೇಮ್ಸ್ ಪೂರ ಇತ್ತನ ಅದೇ ಬೊಕ್ಕ ಒಂಜಿ ಅವು ಸ್ಟೇಜ್ ಕುಲ್ಯ ಚೂರು ಒಂದು ಸ್ಟೇಜ್ ಪ್ರೋಗ್ರಾಮ್ ಪೂರ ಇತ್ತು ನಾತೆ ಸಿಕ್ಕಾಪಟ್ಟೆ ಸ್ಟೇಜ್ ಪ್ರೋಗ್ರಾಮ್ ಉಪೇಂದ್ರ ಬತ್ತೆಗೆ ಅಂಡ ಉಪೇಂದ್ರ ಅಂತ ಉಪ್ಪಿನ ಅದು ಎಂಕ್ಲೆ ಪನೊಂತಿ ಅಂಚೆ ಎಂಕ್ಲೆ ಸಾಕಣ್ಣ ನಾವು ಕೇಂದ್ರಿಗೆ ಸಾಕಣ್ಣ ಅಂಚೆ ಚೂರು ಪಿರಾನೆ ಬತ್ತ ಅಂಚ ಐತೆ ಇಲ್ಲ ಬಿದಾಡ್ನಿ ಎಂಕ್ ಓಕೆ ಇತ್ತಂಡು ಕಾರ್ಲೋತ್ಸವ ಎಂಕ್ ಅತ್ತಲ ಇಂಟ್ರೆಸ್ಟಿಂಗ್ ಪಂದ ಇಂಟ್ರೆಸ್ಟಿಂಗ್ ಪಂಡ ಜನಕ್ಲೆ ಕನ್ಫ್ಯೂಸ್ ಇತ್ತು ಇತ್ತನ ಜನ ಇತ್ತೆ ರೋಗ ಜನ ಒಂತದಲ್ಲ ಒಮ್ಮನೆ ಗುರ್ತಾಗಲೇ ಒಂತ ಎಣ್ಣೆ ಗುರ್ತಾಗಲು ಒಂಜಿ ಐತೆ ಒಂದು 5 ಜನ ಕೇಳ ಒಮ್ಮನೆ ಒಂದು 30 ಜನ ಇರ್ತದೆ ಕಾರ್ಲಾಡಿ ನಾಪೆಲ್ಲ ಒಂದು ಅಂಚಲ ದಿಪ್ಪು ಇಂಕದು ಉಡುಪಿ ಬೋಂಡ ಮೇರ್ನ ಪೂರ ಕುಟುಂಬ ಉಡುಪಿ ಮಲ್ಲ ಉಂಟು ಮಾರೆ ಕಾರ್ಲಾಡು ಹೆಡ್ ಕ್ವಾರ್ಟರ್ ತಾಲೂಕು ಹೆಡ್ ಕ್ವಾರ್ಟರ್ ಓಕೆ ನನ್ನ ಐಕೊಂಜಿ ವ್ಯೂಸ್ ಕೊಡ್ತಾರೆ ಲಾಸ್ಟ್ ವೀಡಿಯೋಗು ಆಂಡ ನೆಕ್ ವ್ಯೂಸ್ ಪಾಪ ಬರ್ಪುಣ ನಂಗೆ ಡೌಟ್ ಉಂಟು ಆಂಡ ಐಕ್ಕೆ ದಾಯಿ ಪಂಡ ಅಂಚಿನ ವೀಡಿಯೋ ತಲೆ ಟಿಜ್ಜಿ ಪಂದು ಯಾನೇನಿದೆ ನಿಖಿಲೆಗೆ ಇಷ್ಟ ಒಂದು ಲೈಕ್ ಮಲ್ಪಲೆ ಕೊಂಚ ಶೇರ್ ಮಾಡ್ಬೇಕು ಕೊಂಚ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆತೆ ಪನ್ನೊಂದು ನೆಕ್ಸ್ಟ್ ವೀಡಿಯೋ ಒಂಜಿ ಹತ್ತುರ್ದ ಇಪ್ಪೋಡು ಹತ್ತುರ್ದ ಫೆಸ್ಟ್ ಕೈತಲ್ ಬರೋದು ಅಂಚ ಐಕ್ ಪೋಪಿನ ಪ್ಲ್ಯಾನ್ ಉಂಡು ಐಜಿನ ಐತೆ ದುಂಬೆ ಎಂಗೇಜ್ಮೆಂಟ್ ಬತ್ತನ ಎಂಗೇಜ್ಮೆಂಟ್ ತೊಂಡು ಅಂಚ ಎಂಕಲ ಗೊತ್ತುಜಿ ಕನ್ಫರ್ಮ್ ಅಂಚ ಓಕೆ ಯಾನು ಏನ ಬ್ಲಾಗ್ ಎಂಡ್ ಮಾಡ್ತೋಲ್ಲ ಒಂಚೂರು ಬೋಲ್ದು ಮಲ್ಪ ನೀನು ಮಂಚೂರು ಬೋಲ್ದು ಮಲ್ಪ ಆಂಡತ್ತ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೆಕ್ಕೆ ಬಾಯ್